ಪೂರ ಜಂಡಿ ಅಮ್ಮ ಓ போய் இந்த தடவை நாள் புரிய பேர் பாடுறத்த போய் ಅಂದೆ ಬಾಬು ಜೋಡ್ ಅಮ್ಮಂತಲೇ ಬಾಬು ಜೋಡ್ ಪಾಡೊಂದುಲ್ಲೆಗೆ ಅಮ್ಮ ಅದ್ರೆಂಟ್ ಮಲ್ಪುರ್ಚಿ ಪಪ್ಪಾರ್ ಪೂಜಾರ ಪೇರ್ ಪಾಡ್ರ ಪೂರ್ಣಿಮಾಗ போய் பாப்பா அಜ್ಜನಡೆ பேர் பாடுற மலக்க பேர் பாடுற ಅಂದು ಚಪ್ಪಲ್ ಬಾಡ್ರೆ ಮಾತ್ರ ಅಪ್ಪು ಗತ್ತಡಿಯಾ ಮನಸಾಂಡೆಗ್ಲು ಕಚ್ಪು ತೌತೆಲ್ಲ ಕುಕ್ಕಲ ಅಂತ ಕಚ್ಪಲ್ತೆ ಓ ಇಲ್ಲಾರ್ದು ಪರ್ದ ಸುರಾಪ್ನತೆ ಪುಳಿಂಡು ಕುಕ್ಕು ತೌತೆ ಲಾಯ್ಕ ಅಪ್ನತೆ ಅಪ್ಪು ಜೋಡ್ ಪಾಡ್ದನ ಗತ್ತುಡು ದೊಡ್ಡ ಆಟ ನೋಡದ ದೊಡ್ಡಪ್ಪನಕ್ಲಡೆ ಪೋಂದುಲ್ಲ പേര് പടുക മതി മലക്ക് എത്തിത്തീരാൻ ചാപ്പൊന്നുമില്ല ಅಂತಿರಲ್ಲ ಹಸ್ಬೆಂಡ್ ಬರೋದಿಲ್ಲ ಗೈಸ್ದುಲ್ಲ ದೊಡ್ಡಪ್ಪನಡಗಿತೆ ಪೇರು ಪಾಡ್ರ ಪೋರ ಪೋಂದುಲ್ಲ ಅಂಚ ಅಲ್ಲ ಅಕ್ಕಲ ಬರೋಂದುಲ್ಲೋಲ ಅವಳು ಅದನ್ನ ಮಲ್ತು ಬತ್ತಾರೊಂದುಲ್ಲೋಲ ಅಕ್ಕಲ ಎಂಕ್ಳು ಮನೇಲಿ ಎತ್ತಿತ್ತ ದೊಡ್ಡಪ್ಪನ ಕ್ಲೀನ್ ಅಂಚ ಎಂಕ್ಲೆಲ್ಲ ಇದ್ದೀರು ಎಂಕ್ಳು ಬತ್ತಿತ್ತ ಕೊಡೆ ಪೂಜೆಗೆ ಅಂಚ ಬಲೆ ಪಂಡಿರ ಅಂಚ ಎಂಕ್ಳು ಪಿದಾಡಿಯ ಅಲ್ಲ ಅವಳು ಅಕ್ಕ ಬರ್ಪುನು ಅಕ್ಕ ಅಲ್ಲಿ ಬರೋಂದುಲ್ಲೋರು ಬಾಬಾ ಅಲ್ಲ ದೊಡ್ಡ ಮಾರ್ಪುನು ಲೇಲು ಮೊದಲು ದೊಡ್ಡ ಮಾತನು ಅಕ್ಕ ಅಂದ ಅವು ಬೇಲೆ ಎತ್ತಿಲ್ಲ ಅಂಚನೆ ಪನಿಲ್ಲ ಬತ್ತಾಗ ಇಸ್ತುಲಿ ಪೋಂದುಲ್ಲ ಓ ಅಕ್ಕೆ ದಿಯೋಡೆ ಪೆನಲಾಕಾಯಿ ಅನ್ನ ಎಂಕ್ಲಿಲ್ಲ ಪೂರ್ಲ ಹತ್ತುಂಡೆ ತಿಂತುಂಡು ಲಾಯ್ಕ್ ಅಪ್ಪುಂಡು ಬಾರಿ ಮ್ಯೂಸಿಕ್ ಎಂಡು ಅನ್ನನ ಅಂದು ಸಾಕಾಂಡಿ ಚಡವು ಬತ್ತದು ಬಾರಿ ಡ್ಯಾನ್ಸ್ ಆವೊಂದುಂಡು ಜೋಕ್ಲೆನ ಹೋಲುಲ್ಲೇರು ಬಿನ್ನೀರು ಗೊತ್ತುಜಿ ಹಿಜಿಂದ ಕಾಯಿ ಒಂದು ಅಡುಗೆ ಕೋನೆ ಬೇಲೆ ಆತುಜಿ ಬೇಲೆ ಮಲ್ತು ಓದುಲ್ಲೇರು ಪೂರ ಆತುಜಿ ಸಾರನ ಪೂರ ನಾನು ಅವಡು ಮಸ್ತ್ ದೊಂಬು ಕೈಸ್ ಹಿಜಿಂದ ಕಾಯಿ ಎಡ್ಡ ರೇಟ್ ಉಂಡು ಕಾಯಿ ಮಿತ್ತೆಪ್ಲೆ ಪತ್ಲೆ ಸಜಪ್ಪಾಗ ಕಾಯಿ ಚಂಬ್ಲಿ ಆಯ್ತು ಒಂದು ಮಾತ್ರ ಕಾಯ ಪೂಜಿ ಮಂಡೆ ಮಾತ್ರ ಆಯ್ತಾ ಮುಳಿಯೋದು ನಂದು ಮೀನುಂಡ ಅಂದ ಓ ಆಯ್ತು ನೀನು ಮೂಜಿ ಮೀನುಂಡು ಎಂದ ಹಾಯ್ ಹಾಯ್ ಮಕ್ಳವ ಹಾಯ್ ಉಂಟು ಅಂದ ಓ ಯಾರು ಈಗ ಬರ್ತನ ಮೀನು
ಅಂದ ಎಲ್ಲಕ್ಕೆ ಪಾಡಿ ಬೇರೆ ಕಮಲ ಅಮ್ಮ ಬಲೆ ಬೇರೆ ಮಾಡ್ರ ಪೂರ್ಣಿಮಾಗ పేర్ల నీర్పట్ మల్ద లైక్ అతను తిక్కార అమ్మడ మండిక పేరు మళ్ళీ వెళ్ళి పోయి వెళ్ళి ಯಾವತ್ತ ನಂಚಿಕೊಂಡು ಆಯ್ತು ಓ ದೇವರ पूरा चंडी अम्मा ಗೈಸ್ ನಂಜಿ ಪೂತಿಲ್ಲ ಗೈಸ್ ತಿಳಿ ನೆಕ್ಕದಾದಂದು ಉದರ ಗೊತ್ತಿತ್ತು ಕಮೆಂಟ್ ತೆರಿಪಲೆ ಬಾರಿ ಪೊರ್ಲುಂಡು ಪೂಂದು ಲೇತು ಪೊರ್ಲುಂಡು ಬಂಡದು